ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲೋಕ್ ಮಸ್ತ್ ಸಮಯದ ಬಕ್ಕ ಲಾಗ್ ಮಲ್ತೊಂದೆ ಪಂಡಾಯಿನಿ ಅಂಕಲ ಹಿರಡ್ಕರ ಸಿರಿಜಾತ್ರೆ ಅಡಗಿನಿ ಪೋಂದುಲ್ಲೆ ಬಕ ಅಂಚನೆ ಇನಿ ಹಿರಡ್ಕ ಬಾರಿ ಪೊರ್ಲುದ ಸಿರಿಜಾತ್ರೆ ತೂರಂಡು ಪೋಯಿನ ಮಾಡಿ ಬಾರಿ ಅಂಗಡಿ ಮತ ಬೋದು ಜಾತ್ರೆದ ಅಂಗಡಿ ಫುಲ್ ತಿರ್ಗಗ ಪೇಟೆ ಪಂಡ ಬಾಕಿಯಾರ್ ಫುಲ್ ತಿರ್ಗ ಬಕ ಅಂಚನೆ ದೇವೇರ್ನ ಉಲ್ಲಾಡಿ ಬಲಿ ಸೇವೆ ಪೋರಂಡು ತೂಕ ಇನಿತ ವಿಡಿಯೋನಿಗೆಲ್ಲ ತೂವಲಿ ಜಾತ್ರೆದ ಫುಲ್ ವಿಡಿಯೋ ಪೋಯಿಟ್ಟು ನಮ್ಮ ಸಿರಿ ಜಾತ್ರೆಗೆ ಅಲ್ಲಕ ನಮ್ಮ ಹಿರಡ್ಕ ದೇವಸ್ಥಾನದ ಕೈತದಲ್ಲಿ ಬತ್ತ ತೂವಲ್ನಿಗಲಿ ಬಾಯಕ್ಕೆ ಅರ್ಧ ಕೈತಲ್ದು ಅಂಚಿ ಗೊಬ್ಬನ ಬರೋ ತೂವಲಿ ತೊಟ್ಟಿಲ್ ಬರೋ ಇಂಚಿಂಡ ಅಂಗಡಿ ಮತ್ತು ತೂವಲಿ ತೂಕ ಪೋಯಿ ಬಾಕಿ ಅರ್ಧ ಅಂಗಡಿ ಪೂರ ತಿರ್ಗಗ ಅಂಚನೆ ಗೊಬ್ಬನ ತೊಟ್ಟಿಲ್ಲ ಇಟ್ಟು ಪೂರ ಪೋಯಿ ಬಕಂಚನೆ ದೇವೇರ್ನ ದೇವಸ್ಥಾನದಲ್ಲೇ ಪೋಯಿ ಅಲ್ಪ ಬಲಿ ಸೇವೆ ಪೂರ ತೂಕ ಎಂಚ ಬಂದು तोल निकाले टपोई दुवली निकाले अंगड़ी मत बहुत लोकना गोपना मत शरण गोपना बोड़ा ए शरण अरे गोपना बोड़ा जेसीबी उंडु अरे जेसीबी तोल निकाले अंगड़ी मत बोले बोंडुल्ला कोई बंगार बोड़ा बंगार के तुम्हारी शरण అది బంగారు పోడా ఎంతదా ಒಂಜಿ ಸೈಡ್ ಪೋಂದುಲ್ಲ ನನ್ನ ಕುಡನ್ ಸೈಡ್ ಪೋರಂಡು ತುಕ ಏನ ಪುರ ಆಪನ್ ಬಂದಿ ವಿಡಿಯೋಡು ವೆಂಕಟೇಶ ಒಂದು ಸೈಡ್ ಅಂಡ್ ಕುಡನ್ ಸೈಡ್ ಪೋಡಿತ್ತೆ ಪೋಯತಾ ಅಲ್ಲಕ ಕುಡನ್ ಸೈಡ್ ಬತ್ತ ಒಂದು ಸೈಡ್ ಕಂಪ್ಲೀಟ್ ಅಂಡು ಕುಡನ್ ಸೈಡ್ ಪೋಂಡುಲ್ಲ ಹೇಳಿ ತೂಲಿ ಹೋಗಿ ಕುಡನ್ ಸೈಡ್ ಇನ್ನ ಮತ್ತೆ ಉಂಡು ಬಂದು ಪಕ್ಕ ಅಂಚನೆ ಒಂತೆ ಬರ್ತಾ ದೇವಸ್ಥಾನದಲ್ಲೇ ಕೋರೆ ಉಂಡು ದೇವಸ್ಥಾನದಲ್ಲೇ ಪೋದು ತೂಕ ಪಂಡ ದೇವರನ್ನ ಬಲಿ ಸೇವಾಡು ಪೂರ ಪಲ್ಲಕ್ಕ ಒಂದು ಸೈಡ್ ಆಡು ಕುಡನ್ ಸೈಡ್ ಪೋಂಡುಲ್ಲ ತೋಲಿ ಎಂಕಲ್ಲ ಫ್ರೆಂಡ್ ಬರೋ ಒಟ್ಟುಲ್ಲೇನೆ ತೋಲಿ ಏ ವೆಂಕೋ పోయి పండ ఇంకా ఫ్రెండ్ అంగల ಕೆಲವು ಪಾರ್ಟಿ ಮತ್ತೊಂದಿಗೆ ಇನ್ನ ಬರ ಗೆತ್ತು ಪೇರು ಗೊತ್ತೈತಿ ಊರ ಗೆತ್ತು ಬರ್ಪಿನ ಉಂಬೆ అది ఈయన ಗೆತ್ತು ವರ್ಷ ಕಾವೆನ್ ತಿನ್ಕ ಬರ್ಜರಿ ಬ್ಯಾಟಿಂಗ್ ಮಲ್ಪುಗ ಇತ್ತ పోయి బాగా కేర్ తిరిగేద దేవస్థానంలో పోయి ఈయన ಮತ್ತ ಮುಂತುಕ ಕರಿಮಣಿ ಸರವನ್ನು ಪಡೆದುಕೊಂಡಿದ್ದಾರೆ ದಯವಿಟ್ಟು ಸಿಕ್ಕಿದವನು ಬಾವಿಯ ಬಿಡಿಸಿ ಬರಬೇಕಾಗಿದೆ ಅವರ ಸಹೋದರಿ ವನಜ ಅವರು ಕಾಯ್ತಾ ಇದ್ದಾರೆ ಬಾವಿಯ ಬಳಿಯಲ್ಲಿ ಸಹೋದರಿ ವನಜ ಭರ್ಪೂರ್ ನೀರನ್ನ ಕಾಯ್ತಾ ಇದ್ದಾರೆ ದಯವಿಟ್ಟು ಬರಬೇಕಾಗಿ
ಠಾಣೆ ಅಥವಾ ನಮ್ಮ ಆರಕ್ಷಕ ಸಿಬ್ಬಂದಿಗಳು ಅಥವಾ ಅನೌನ್ಸ್ಮೆಂಟ್ ಕೌಂಟರ್ಗೆ ಬಂದು ಒಪ್ಪಿಸುವ ಮುಖೇನವಾಗಿ ಸಿರಿಜಾತ್ರೆಗೆ ಬೊಂಡ ಒಂಜಿ ಪೋತು ಪೋದು ತೋಳಿನ ಗಾಲಿ ಅವೇ ಒಂದು ಎಲ್ಲದ ದಿನ ತೀರ್ಥದ ರೂಪದಲ್ಲಿ ಕೊಡ್ಬೇಕು ಕೂರಗಾಲಿಗೆ.
ಸಗ ಲೈನ್ ಭಾರಿ ಜನ ಲೈನ್ ತೋಲಿ ಏಟುತ್ತೊಂದು ಬಂದು
ದುಂಪದ ಸಾಂಗ್ ಭಾರಿ ಸಿಂಪಲ್ ಉಂಟು ಸಾಂಗ್ ಮಾತಾಡಲಿಕ್ಕೆ ಅಂದರೆ ಕೊಲ್ಲೆ ನನ್ನ ಮನೆ ಬಂದಿಪ್ಪನು ಐತೆ ದುಂಪು ಸರ್ ಐತೆ ಕೊಲ್ಲೆ ಬಂದಾಗೈತೆ ಸಾಂಗ್ ಸಿಂಗ್ ಮಾತಾಡ ಬಾರಿ ಕೊಡ್ಲಾಗ ಕಾರ್ಯಕ್ರಮ ಐದು ಬೋರ ಮಾತಾಡಲಿಕ್ಕೆಲ್ಲ ರೆಡ್ಡಿ ಕೈ ಕೊಲ್ಲೆ ನನ್ನಂದೆ ಕಪ್ಪು ಕಣ್ಣಲ್ಲಿ ಕೊಲ್ಲು ತಪ್ಪಿ ತೋಳಲ್ಲಿ ಕೊಲ್ಲು ಮುಗ್ಗಾದ ಮಾತಲ್ಲಿ ಕೊಲ್ಲು ನನ್ನ ಪ್ರೀತಿಯಲ್ಲಿ ಕೊಲ್ಲು ಕ್ಷಣ ತುಂಬಿ ಕೊಲ್ಲು ಗಣ ತುಂಬಿ ಕೊಲ್ಲು ಆಡಿಸಿ ಬೀಡಿಸಿ ಮುದ್ದಿಸಿ ಮೇಲೆ ರಶಿಕೆ ಕಮಲ್ ತೂನೆ ಪೆಹಲಿ ಚಿಕ್ಕ ಜಲ್ಸೆ ಮಿಲಾಯಿ ಮಜಾ ಆ ಗಯಾ ಬರ್ಸಿ ಗಿರಿ ಗई काई गई हग हंसी लगाई मजा आ गया मेरे रशिके कमल तूने पहली नजर मेरे रशिके कमल तूने पहली नजर ಆದ್ರೆ ಅದೇ ಭಗವಂತ ಮತ್ತೆ ಕೆಲವರಿಗೆ ಕ್ವಿಂಟಲ್ ಗಟ್ಟೆಯಷ್ಟು ಟ್ಯಾಲೆಂಟ್ ಅನ್ನು ಕೊಡ್ತಾನೆ. ಸೊ ಅಂಚಿನ ಟ್ಯಾಲೆಂಟ್ ಪಡೆದಿನ ನಮ್ಮ ತುಳುನಾಡದ ಒಂಜಿ ಬಾರಿ ಪೆರ್ಮೆದ ಗಾಯಕ್ಕೆ ಟ್ಯಾಲೆಂಟ್ ದೊಡ್ಡಗೂ ಕುಜಲ್ಲ ಮಸ್ತ್ ಕೊಡ್ತಾರೆ ಅಂಚನಿಗಳು ನಿಮ್ಮಲ್ಲ ದಾಟಿ ಬರ್ತಾರೆ ಒಂದು ಬಾರಿ ಕೊರ್ಲಾಬಿಡು. ಸೊ ಒಂದ್ಗೆ ನಿಮ್ಮೆಲ್ಲರ ಜೋರದ ಚಪಾಳೆ ಮೂಲಕ ಧನ್ಯವಾದಗಳು ಸುಪ್ರೀತ್ ಸಫಲಿಗೆ ಅವರಿಗೆ. ಸೊ ಕಾರ್ಯಕ್ರಮವನ್ನು ಭರಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮದ ಮುಂದಿನ ಗೀತೆಗೋಸ್ಕರ ಕೇರಳದ ಹೆಸರಾಂತ ಗಾಯಕಿ ಅಶ್ವತಿ ರಮೇಶ್ ಫ್ರಮ್ ಕಣ್ಣೂರ್ ಇವತ್ತಿನ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಸೊ ನಮ್ಮ ಹಿರಿಯಡ್ಕದ ಮಾತು ಬಿನ್ನೆನ ಒಂಜಿ ತಾಟಿದ ಸ್ವಾಗತ. ಲೆಟ್ಸ್ ವೆಲ್ಕಮ್ ಅಶ್ವತಿ ರಮೇಶ್ ಫ್ರಮ್ ಕಣ್ಣೂರ್ ಆನ್ ಸ್ಟೇಜ್. ಜಾಯಿಂಟ್ ವೀಲ್ ಹಂಚಿದೆ ಇವತ್ತ ತೂವಲ್ನಿಗದೆ ದೇವಸ್ಥಾನದ ಒಲೆಯ ಪೂರ ಗೆತ್ತಿರ ನನ್ನ ಮೂಲು ಗೇಮ್ ಸ್ಟಾರ್ಟ್ ಅಂತ ತೂಕ ಏನ ಬಂದು आदि पक्कड़े पक्कड़े आदि आदि ये आदि आपुड़ा ಇರುವೆಲ್ಲ ಟ್ರೈ ಮಾಡ್ತಾರೆ ನೀರಿನಲ್ಲಿ ಹೋಮ ಅಂಡು ಪಾಪ ಮತ್ತೆ ఆయన పలే అభిమాన్ ఆయన ట్రై మల్పేన అంతుక బాండ జ్యూస్ ఇచ్చిండ సీడెಲ್ಲ ಜಾ ಒಂಜಿ ವರೆಂಡು ಅತ್ಯುತ್ತಮ ಯಶಸ್ಸಿನಲ್ಲಿ ವಿಫಲವಾಗಿದ್ದಾರೆ ಅಭಿ ಅವರು. ಗೊತ್ತೇ ನೆಕ್ಸ್ಟ್ ಕುಲ್ಲರಲ್ಲ ನೆಟ್ ಎಂಚ ಪುಸ್ತಕ ಪಂಡ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಕುಲ್ಜಿ ಫಸ್ಟ್ ಕುಲ್ಲು ನೀಸತಿ ತೂಕ ಎಂಚ ಯಾನ ಆದಿ ಮಗ ಸಮರ್ಥ ಸರಪುರಲ್ಲ ತೂವಲ್ಲಿಗಲಿ ಐನ್ ಟಿಕೆಟ್ ಉಂಟು ಕುಲ್ಗ ಎಕ್ಸ್ಪೀರಿಯನ್ಸ್ ಎಂಚ ಪುಸ್ತಕ ಪೋಯಿ ಕುಲ್ಗ ಆದಿ ಕುಲ್ಗತ್ತ ಮಲ್ಲಗನ ಕುಲ್ಯ ಕೋಲಿ ಆನೆ ಸಮರ್ಥ ಶರಣಪುರ ಕುಲ್ದೆತ್ತೆ ನಾವು ಒಂದೇ ಬರ್ತ ತೂಕ ವಿಡಿಯಾಲ್ ಬರೀ ಹೋಗ್ಬಿಡಿ ಬಣ್ಣ ಎಂಕೆಲ್ಲ ಬಡಿಯಪ್ಪ ಗಟ್ಟಿ ಬಸ್ ನೋಡಿ ಬರ್ತೀವಿ ತಾಲು ಬೋಣ ಅಷ್ಟು ತೂಕ ಎಂಚ ಕುಲ್ಗ ತಾದಿ ಮಲ್ಲಕ ತೊಟ್ಟಿಲ್ಟು ಕುಲ್ಯ ಸಾಕ ಬರಿಪೋಂಡು ಒರಿ ಕಕ್ಕರೆ ಅತ್ತಿ ಉಂತಲೆ ಉಂತಲೆ 100 ರೂಪಾಯಿ ಕೊಟ್ಟು ಬಂಡಿ ಏನು ಒಮ್ಮೆನೆ ಸಮರ್ ಕೋಲಿ ಐಡು ಕೊಲ್ಲು ಇಂಥ ಬ್ರೇಕ್ ಡ್ಯಾನ್ಸ್ ಕೊಲ್ಲು ಉಂಟಲ್ಲ ಎಂಚ ಬಂದು ತೂಕ ನೆಟ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಸಮರ್ಥ ಇದ್ರಲ್ಲಿ ನೋಡುವಲ್ಲ ಆಡಿ ನೆಟ್ ಒಂದು ತೂಕದ ಎಂಚ ಬಂದು ತೂಕ ನೆಟ್ ಎಕ್ಸ್ಪೀರಿಯನ್ಸ್ ಐತ ಒಂಜಿ ಸಾಕಾಡು ನೆತ್ತೆ ಎಂಚ
ಇತ್ತೆ ಕೊಲ್ದ ಬ್ರೇಕ್ ಡ್ಯಾನ್ಸ್ ತೋಲಿನೆಗಳು ಇತ್ತೆ ಸ್ಟಾರ್ಟ್ ಆಗ್ಬಿಡು ಅಭಿ ಎಕ್ಸ್ಪೀರಿಯನ್ಸ್ ಎಂಚಾಪುನ್ ಪಲ್ಲ ಸಮರ್ಥ ಕಕ್ಕು ಬೇಡ ಯಾನ ಆರೋನು ಬಕ ಆದಿತ್ಯ ಒಳ್ಳೆರು ನಮ್ಮ ಏಕ್ದಮ್ ಧೈರ್ಯದಗಳು ಚೂರ್ಲ ಪೋಡಿಗೆ ಹೆಚ್ಚಿ ಎಂಚಾಪುನ್ ಬಂತು ಕಾಣ ವಿಡಿಗೆ ಬರೋ ಬುಜಿ ಮೊಬೈಲ್ ತಿಟ್ಟುಕೊಂಡ ಎನ್ನ ಮೊಬೈಲ್ ಬೋಪು ನಂಚಾದು ತೂಕ ಇತ್ತೆ ಬ್ರೇಕ್ ಡ್ಯಾನ್ಸ್ ಇತ್ತೆ ನೆಟ್ಟುಗಳ್ದ ಮಲ್ಲ ಇಟ್ಟು ತೋಲಿ ಆದಿ ಬಕ ಸಮರ್ಥ ಆದೇ ಏ ಆದೇ ಅಂಚನೆ എന്നോട് ಶರಣಲ್ಲೇ ತೋಲಿ ತೂಕ ಎಂಚಾಪುನ್ ಬಂದು 100 ರೂಪಾಯಿ ಹೆಚ್ಚು ಕುಲ್ಯ ಎಂಕಲ ಮಾರಿ 80 ರೂಪಾಯಿ ಕುಲ್ಪೈನ ಕುಲ್ ಅಲ್ಲಕ್ಕ ನಮ್ಮ ಪೂರ ತಿರ್ಗದಾಂಡು ಪೂರ ಕೋಡಿ ಜಾಯಿಂಟ್ ಬಿಲ್ಲೋಡು ಬಕ್ಕ ದೇವರನ ಉಲಾಯಿಡು ಬಲಿಸೇರು ಪೂರ ತೂದಾಂಡು ಬಕ್ಕ ಲಾಸ್ಟಿಗಿತ್ತೆ ಉನಸ್ತ ಅದೇ ಹೋದ ನಮ್ಮತ್ತೆ ಕುತೊಂದ ತೂವಲಿ ನಿಗಲಿ ತೂಕ ಎಂಚ ಟಾಪುನ್ ಬಂದ ಗಿರ ತಾದಿಲ್ಲ ಆದಿ ಬಡ ಆತಂದು ದೇವರ ಪ್ರಸಾದ ತಿಂತ ಅಂಚಾಪುನ್ ತೂಕ ಅವ ಇವಾಗ ನಾನು ನೆಕ್ಸ್ಟ್ ವಿಡಿಯೋ ಏನ ಬಂದ ನಿಗಲಿ ತೂವಲಿ ನಮ್ಮ ಅತ್ತೆ ಉನಸುಗುಲ್ದ ಹಿರೇಪ ನ್ಯಾಟ್ ಇತ್ತೆ ತೂವಲಿ ಕಿರಣ್ ಬ್ರೋ ಇನ್ನಿತ ಸಿರಿ ಜಾತ್ರೆ ಸ್ಪೆಷಲ್ ಹಾಲು ಹಬ್ಬ ಬಂದು ಇಷ್ಟ ಉಂಡು ಐಕ್ ಗುಂಡ ಬಕ್ಕ ಐಕ್ ಬೇರುಂಡು ತೋಲಿ ನಿಗಲಿ ಪಾರ್ದಿಯರು ಫಸ್ಟ್ ಐಟಮ್ ತೋಲಿ ಪೂರ್ವನುಲ್ಲ ಅಂಚನೆ ಬಕ್ಕ ನೆಕ್ಸ್ಟ್ ಏನ ಪೂರ ಐಟಮ್ ಉಂಟು ನಮ್ಮ ಜಾತ್ರೆ ಲೆಕ್ಕಾಡು ತೋಲಿ ಎಂಕನ ಕಿರಣ ಬಳಸೋದು ತೋಲು